ಅವ್ಯ ಕ್ಷೇತ್ರದ ಸೇವೆ ಮಲ್ಪಡೊಂದಾಂಡಲ ಯೋಗ ಬೋರ್ಡ್ಗೆ ಸಾತ್ವಿಕ ನಿಲೆಗಟ್ಟಡು ಪ್ರತಿಯೊಂದು ಕಾರ್ಯಲ ನಡಪು ನೀಡಿದವರ ಕ್ಷೇತ್ರ ಅಭಿವೃದ್ಧಿ ಆತನಿಂದ ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳಿ ಗುರುಕಾರ್ಯರು ವಿಶ್ವನಾಥ ಗಟ್ಟಿ ಒಗಬಂತಿರು ಅಮ್ಮೆಂಬಳ ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನಡು 5ನೇ ದಿನದ ಧಾರ್ಮಿಕ ಸಭೆಟ್ ಆರು ಪಾತಿರಿಯರು ಅಮ್ಮೆಂಬಳ ಕುರ್ನಾಡದ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನಡು ಐತಾರ ಸಹಸ್ರ ಕುಂಭಾಭಿಷೇಕದ ಕಾರ್ಯಕ್ರಮಟ್ಟು 5ನೇ ದಿನದ ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡು ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಬೊಕ್ಕ ಆಡಳಿತ ಸಮಿತಿದ ಪದಾಧಿಕಾರಿಗಳು ಭಿನ್ನ ರೀತಿದ ಧಾರ್ಮಿಕ ಸಭೆ ಉದಿಪನಾಂಡ್ ಉಳ್ಳಾಲ ಸೋಮೇಶ್ವರ ಸೋಮನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರುಕಾರ್ಯರು ವಿಶ್ವನಾಥ ಗಟ್ಟಿ ಪಾತಿರ್ದು ಅವ್ಯ ಕ್ಷೇತ್ರದ ಸೇವೆ ಮಲ್ಪಡುಂದಾಂಡಲ ಯೋಗ ಬೋರ್ಡ್ಗೆ ಸಾತ್ವಿಕ ನಿಲೆಗಟ್ಟಡ ಕ್ಷೇತ್ರಡು ಪ್ರತಿಯೊಂದು ಕಾರ್ಯಲ ನಡತೆ ನಡೆದವರ ಕ್ಷೇತ್ರ ಅಭಿವೃದ್ಧಿ ಆತನದು ಪಂಡಿರು ಒವ್ವೇ ಒಂಜಿ ಕ್ಷೇತ್ರದ ಸೇವೆ ಮಲ್ಪಡುಂದಾಂಡಲ ಐಕ ಮಾತ ಯೋಗ ಬೋರ್ಡ್ಗೆ ಯೋಗ ಯುಕ್ತೋ ವಿಶುದ್ಧಾತ್ಮ ವಿಜಿತಾತ್ಮ ಜಿತೇಂದ್ರಿಯ ಸರ್ವಭೂತಾತ್ಮ ಭೂತಾತ್ಮ ಕುರ್ವನಪಿ ನಾಲಿಪ್ಯತೆ ಎಂದು ಪಂಡದು ಶೋ ಕೊಡುಂಡು ಜಯರಾಮ್ ಸಾಂತಿರ ಪಂಡರು ಮುರಾನಿ ಮುಲ್ತ ಅಧ್ಯಕ್ಷರು 27 ತಾರೀಕದಾನೆ ಪ್ರಾರ್ಥನೆ ಮಲ್ತೇರು ದಾಲ ಒಂಜಿ ಚೂರು ತಪ್ಪಾದಿತ್ತಂಡಲ ಕ್ಷಮೆ ಕೊರೋಡು ಒಂದು ಪಂಡದು ಅಂಚಾಡ್ದು ಸಾತ್ವಿಕವಾಯಿನ ನೆಲಗಟ್ಟಡು ಈ ಕ್ಷೇತ್ರದ ಪ್ರತಿ ಒಂಜಿಯ ಕಾರ್ಯ ಚಟುವಟಿಕೆಲ್ಲ ನಡೆಪು ನಡೆದಾತ್ರ ಈ ಕ್ಷೇತ್ರದ ಅಭಿವೃದ್ಧಿ ಸಾಧ್ಯ ಅನ್ನೋದು ಪಂಡದು ಯಾನು ಈ ಸಂದರ್ಭಡು ಪಣಿಯರ ಇಚ್ಛೆ ಪಡೆಪೆ ಬಂಟೆರ್ನಯಾನೆ ನಾಡವೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಡಿ ಪಾತಿರ್ದು ಬೋಡೈನಾಥ್ ಜಾಗೆ ಎತ್ತನ ಮಿತ್ತಗೆ 8 ಕೆಲಸ ಏತ್ಲ ಮಲ್ಪಲಿ ಆಬಗಿಟ್ಟು ಕಾರ್ಯೋಗ ಜಪ್ಪಡೊಂದು ಪಂಡಿರು ಭಾರಿ ಮಲ್ಲ ಕೆಲಸನು ಈ ಜೀರ್ಣೋದ್ಧಾರ ಸಮಿತಿ ಆಡಳಿತ ಸಮಿತಿ ಕೊಡ್ದು ಮಲ್ತದೇರು ಭಾರಿ ಪೊರ್ಲಾತಂಡು ಗೋಪುರಗಳ ಭಾರಿ ಪೊರ್ಲಾತಂಡು ನಿಕ್ಲಿ ಸಮಸ್ತ ಜನಸಮೂಹದ ನಮ್ಮ ದೇಶದ ಬಾಂಧವ್ಯರನ್ನ ಪರವಾದ ತೆರೆತಗ್ಗಾದ ಕೈ ಮುಗಿದು ನಮಸ್ಕಾರ ಮಲ್ಪ ಪೊರ್ಲುದ ಕೆಲಸ ಐನು ನಮ್ಮ ಒತ್ತು ನೋಡಿ ನನಾತ್ ಕೆಲಸ ಆಯರಂಡು ಮುಖ್ಯವಾದ ಒವ್ವೊಂಜಿ ದೇವಸ್ಥಾನ ಆಪುಂಡಲ ಐಕೊಂಜಿ ಕಾರ್ಯಕ್ರಮ ಮಲ್ಪಟ್ಟು ನಮ್ಮ ಸುತ್ತಮುತ್ತ ಬೊಡೈನಾಥ ಜಾಗೆಲ್ಬೋದು ನನಾಥ ಜಾಗೆಲೇನು ಈ ದೇವಸ್ಥಾನಕ್ಕೂ ಸೇರೋಂಡ ದುಮ್ಮದ ಜನಾಂಗೋ ಬೊಡಾಯಿನ ಎಡ್ಡೆ ಕೆಲಸವನ್ನು ಮಲ್ಪರೆ ಸಾಧ್ಯ ಆಪುಣ ಆ ಕೆಲಸನೂ ಒಂಜಿ ಅಗತ್ಯವಾದ ಮಲ್ಪೋಡು ಶ್ರೀಕಾಂತ ಶೆಟ್ಟಿ ಉಪನ್ಯಾಸ ಕುರಿಯರು ಡಾಕ್ಟರ್ ಅನ್ನಯ್ಯ ಕುಲಾಲ್ ಉಳ್ತೂರು ಬೊಕ್ಕ ಭಿನ್ನರು ಪಾಲ್ದಿತ್ತೊಂಡಿರು ನಮ್ಮಲ್ಪ ಒಂಜಿ ಗುರುಕಾರ ಪದ್ಧತಿ ಇಂದಿತ್ತನು ದುಮ್ಮದ ಕಾಲೋಡು ಆ ಗ್ರಾಮಡು ಧಾರ್ಮಿಕ ಕೆಲಸಲೆಂಚ ಸಾಮಾಜಿಕ ಕೆಲಸಲೆಂಚ ನಡಪಡು ಆರ್ಥಿಕ ವಾಯನಂಚಿನ ವ್ಯವಸ್ಥೆಲೆಂಚ ಮಲ್ತು ಪೋಡು ಪನ್ಪುನೈಕ್ ಒಂಜಿ ತನ್ನದಾಯನಂಚಿನ ಒಂಜಿ ಚೌಕಟ್ಟನ್ನು ಪಾಡ್ದು ಬಾರಿ ಪೊರ್ಲುಡು ಸಮಾಜ ನೀತಿನ ನಮನ ಹಿರಿಯರ್ನಗಳು ಪಾಡ್ದು ಕೊರಿಯರು ಐಕು ಬೋಡಾದು ಗುತ್ತು ಬರ್ಕೆ ಬಾವ ಪರಾಡಿ ಅರಂತಡೆ ನೇಲ್ಯ ಮಾಗಂದಡಿ ಇಂಚಿತ್ತಿನ ಮಾತ ಮನೆತನಲ್ಲಿನ ಮಾತ ರೂಢಿ ಮಲ್ತೇರು ಕಾಲಡು ಆ ವ್ಯವಸ್ಥೆ ಅಳಿದು ಪೋಣಂದ ಅಂಡಲ ಇನಿ ಕುಡೋರ ಆ ವ್ಯವಸ್ಥೆ ಲಗದುಗುಲ್ಲೊಂದುಂಡು ನಿಗಳಿಗೆ ಮಾತ ಆಶ್ಚರ್ಯವು ಇನಿ ತುಳುನಾಡು ಸುಮಾರು 30-40 ಗಡಿ ಸಂಪ್ರದಾಯ ಉಂದುದು ಪೋಯಿನಂಚಿತ್ತಿನ ಮನೆತನೊಲೆಡು ಕೂಡ ಗಡಿಯಾದ ಆ ತುಳುನಾಡದ ಒಂಜಿ ಪ್ರಾಚೀನ ಶ್ರೀಮಂತಿಗೆ ಪ್ರಾಚೀನ ವೈಭವ ಕುಡೋರ ಲಗದುಗುಲ್ಲೊಂದುಂಡು ನಮ್ಮನ ದೇವಸ್ಥಾನ ಅಲ್ಪಲ್ಪ ಜೀರ್ಣೋದ್ಧಾರ ಒಂದುಲ್ಲ